ಪಂಪಿನ ಹೇಳುದ ಕತೆ ಒಂಜಿ ಏನಾರಬಲ್ಲೆ ಓ ಅನ್ನ. ಹಲೋ ಗಾಯ್ಸ್, ಹಲೋ. ಇನಿ ನಿಕ್ಲನ ಎದುರು ಬರ್ಪುಂಡೆ ಒಂಜಿ ಕತೆ ಪನ್ಯಾರ. ಈ ಕತೆ ಮಸ್ತ್ ಬೇಜಾರತ ಕತೆ ಆತಿಪುಂಡು. ಅಂಡ ಈ ಕತೆಗೆ ಏನಕನೆ ಮನಸ್ಸಿಗೆ ಮಸ್ತ್ ಒಂಜಿ ತಟ್ಟು ನಂಚಿನ ಕತೆ, ಕರಲ ಹಿಂಡುನ ಕತೆ ಎಂದು ಬನ್ಪಿರತ್ತೆ. ಆ ಟೈಪ್ದು ಒಂಜಿ ಬೇಜಾರತ ಕತೆ. ಈ ಕತೆ ನಿಕ್ಲು ಕೇಂಡ್ಲೆ ಎಂಜಾಯ್ ಮನ್ಪುಳೆ. ನಿಕ್ಲೆ ಎಂಕ್ಲೆ ದಿಕ್ಕಣ ಆ ಫೀಲಿ ನಿಕ್ಲೆಗ್ಲ ತಿಕ್ಕೊಂಡು ಬಂದು ನಮ್ಮ ಒಂಜಿ ಗಿಟರಿಸ್ಟ್ ನಮ್ಮ ಲೆತ್ತೊಂದು ಬೈದ ಅವೇ ಇಂಬೆರನ ಬುದಾರು ರೋಹಿತ್ ಡಿಸೋಜ. ಹಾಯ್ ಅಂಚ ನಿಕ್ಲ ಈ ಕತೆ ಎಂತ ಫೀಲ್ ಮಲ್ಪಲೆ ಬೇಜಾರ ಅಂಡ ನಿಕ್ಲು ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಪಾಡ್ಲಿ. ಓಕೆ, ನಮ್ಮ ಕತೆಗೆ ಹೆಂಗ ಒಂಜಿ ಊರುಡು ರಡ್ಡು ಏಡಿತ್ತಂದು. ಒಂಜಿ ಆಣು ಏಳು, ಒಂಜಿ ಪೊಣ್ಣು ಏಳು. ಮಸ್ತ್ ಮೋಕೆ ಮಲ್ತೊಂದಿತ್ತಂದು. ರಡ್ಡು ಆಣುಲ ಪೊಣ್ಣುಲ ಆಂಡ ಒಂಜಿ ದಿನ ಪೆಟ್ಟು ಆಂಡು. ಆಣು ಆಡುಗ್ಲ ಪೊಣ್ಣು ಆಡುಗ್ಲ. ಅಂಚ ಪೆಟ್ಟು ಆತು ಪೊಣ್ಣು ಆಡು ಆಣು ಆಡುನು ಬಿಡ್ತು ಪೋಂಡು. ಅಂಚ ಆ ಟೈಮಡು ಪೋಪುನ ಪೋಕಡು ಪೊಣ್ಣು ಆಡು ಆಣು ಆಡುಗ ಇಂಚ ಪಂಡು. ಪಂಪಿನ ಹೇಳುದ ಕತೆ ಒಂಜಿ ಏನಾರಬಲ್ಲೆ ಓ ಅನ್ನ, ಬಲ್ಲೆ ಓ ಅನ್ನ. ಆನಂದೆ ಪಂಪಿನ ಹೇಳುದ ಕತೆ ಒಂಜಿ ಕೇನ್ಯಾರಬಲ್ಲೆ ಓ ಅನ್ನ. பொன்னாடு மே பந்து சீத போண்டு ஆனாடு 90 படு பார்க்கு போண்டு. ಈ ಕಥೆಯೊಂಜಿ ಕೇಂಡ್ಲೆ ಓ ಅನ್ನ, ಈ ಕಥೆ ಒಂಜಿ ಕೇಂಡ್ಲೆ ಓ ಅನ್ನ, ಈ ಕಥೆ ಒಂಜಿ ಕೇಂಡ್ಲೆ ಓ ಅನ್ನ. ಅಂಚಾಂಡ ಇಂಕ್ಲ ಒಂಜಿ ಕತೆ ಬನ್ಯರ ಉಂಡು. ಇಂದುಲ ಒಂಜಿ ಬೇಜಾರದ ಕತೆ, ಒಂಜಿ ತಿಗರೆ ತಾಂಟುನ ಕತೆ ಕೇಂಡ್ಲೆ ಎತ್ತುಲೆ. ಒಂಜಿ ಊರುಟು ಒಂಜಿ ನಾಯಿಲ ಬೊಗ್ಗಿಲ ಆಯ್ತಂಡು. ಅವು ಮಸ್ತ್ ಪ್ರೀತಿಟ್ ಜೀವನ ಮಂತೊಂದಿತ್ತಂಡು. ಅಕ್ಲು ಒರಿಯನ್ ಬಿಡ್ತು ಒರಿಯ ಉಂತೊಂದಿದ್ದೆ. ಆತಲ ಮೋಕೆಟ್ ಅಕ್ಲು ಜೀವನ ಮಂತೊಂದಿತ್ತೇವೆ. ಒಂಜಿ ದಿನ ನಾಯಿಕಲ ಬೊಗ್ಗಿಕಲ ಗಲಾಟೆ ಅಂದೆ. ಗಲಾಟೆ ಆತು ಬೊಗ್ಗಿ ನಾಯಿನ ಬಿಡ್ತು ಐನ ಅಪ್ಪ ಇಲ್ಲ ಅಲ್ಕೊಂಡು. ಆ ಪೋಪುನ ಪೊರ್ತುಟು ಆ ಬೊಗ್ಗಿ ಒಂಜಿ ಪಾತೆರ ಪಂಡು. ಅವು ಪಂಪಿನ ನಾಯಿದ ಕತೆ ಒಂಜಿ ಏನಾರಬಲ್ಲೆ ಓ ಅನ್ನ. ಪಾನಂದೆ ಪಂಪಿನ ನಾಯಿದ ಕತೆ ಒಂಜಿ ಏನಾರಬಲ್ಲೆ ಓ ಅನ್ನ. ಆ ಬೊಗ್ಗಿ ಕೈ ಕೊಯ್ ಪಂದು ಸೀದ ಕೊಂಡು ಆ ನಾಯಿ 90 ಪಾಟ್ರೆ ಬಾಳ್ಕೊಂಡು. ಈ ಕತೆ ಒಂಜಿ ಕೇಂದ್ಲೆ ಓ ಅನ್ನ, ಈ ಕತೆ ಒಂಜಿ ಕೇಂದ್ಲೆ ಓ ಅನ್ನ, ಈ ಕತೆ ಒಂಜಿ ಕೇಂದ್ಲೆ ಓ
ಲೈಕ್ ಎಂಗ್ಲನ ಸ್ಟೋರಿ ಮುಗಿಪಬ ಈ ಬೇಜಾರದ ಸ್ಟೋರಿ ನಮ್ಮ ಮುಗಿಪಬ ನಿಕ್ಲೆಗ್ ಈ ಸ್ಟೋರಿ ಇಷ್ಟ ಅಂಡ ನಮ್ಮ ನೆನ್ಪಬ ನಿಕ್ಲೆಗ್ ಇಷ್ಟ ಅಂಡ ನಿಕ್ಲೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ತೀಜ ಅಂಡ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನೆಕ್ಸ್ಟ್ ಒಂಜಿ ಎಡ್ಡೆ ಸ್ಟೋರಿ ಇಂದಿರ್ತಲೆ ಎಡ್ಡೆ ತಾಂಟು ನಂಚಿನ ಸ್ಟೋರಿ ನಮ್ಮ ಪಿರಬರ್ಪ